ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು ಆಜಿಯಲ್ಲಿ 24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ಬಾಬನ ನೆನೆಪಡ್ದು ಬುದ್ಧಿ ಸ್ವಚ್ಛ ಆಪುಂಡು ದೈವಿ ಗುಣಕುಲು ಬರ್ಪುಂಡು ಆಯ್ನಿಡ್ದವರ ಕಾಂತೊಡು ಕುಳ್ದು ನಿಕುಲೊಟ್ಟಿಗೆ ನಿಕುಲು ಕೇನೊಲ್ಲ ಏನಡಾದ ದೈವಿ ಗುಣಕುಲು ಏತು ಬೈದಂಡು. ಪ್ರಶ್ನೆ: ಮಾತೆರ್ದಲ ಮಲ್ಲ ಹಸುರಿ ಅವಗುಣ ಓವು ಆದುಂಡು ಅವು ನಿಕುಲು ಜೋಕ್ಲೆಡ್ ಉಪ್ಪೆರಬಲ್ಲಿ. ಉತ್ತರ: ಏರ್ನೊಟ್ಟಿಗೆ ಅವಡು ಒರಟಾದ ಪಾತೆರ್ನ ಅತ್ತಂಡ ಕಟುವಾದ ಪಾತೆರ್ನವು ಮಾತೆರ್ದಲ ಮಲ್ಲ ಹಸುರಿ ಅವಗುಣವಾದುಂಡು. ಇನ್ನೇನೆ ಭೂತ ಬಂದು ಪನೋಡಾಪುಂಡು. ಎರಡಾಂಡಲ ಈ ಭೂತ ಪ್ರವೇಶ ಮಲ್ಪುನು ಬಂದಿತ್ತನ್ನ ಮಸ್ತ್ ನಷ್ಟ ಮಲ್ಪುಂಡು. ಆಯ್ನಿಡ್ದವರ ಹಿಂದಿರ್ದು ಮಸ್ತ್ ದೂರ ಪೋಡು ಏತು ಸಾಧ್ಯ ನಾತು ಅಭ್ಯಾಸ ಮಲ್ಪುಲೆ. ಇತ್ತೆ ಇಲ್ಲಗ ಪೋಡು ಕೂಡ ಪೊಸ ರಾಜಧಾನಿಡು ಬರುಡಾಪುಂಡು. ಈ ಪ್ರಪಂಚಡು ಮಾತೆಲ್ಲ ತೂವಂದಿತ್ತನಲ ಸಹ ಎಂಚಿನಲ ತೀಯರಬಲ್ಲಿ ಪಂಡ ತೂದುಲ ತೂವಂದಿಲ ಕೊಪ್ಪೊಡು. ಓಂ ಶಾಂತಿ. ಬಾಬಾ ಕುಡುದು ಜೋಕ್ಲೆಗ್ ತೆರಿಪದು ಕೊರ್ಪೇರು ಶರೀರನಂತು ಬುರ್ದು ಪೋಡಾಪುಂಡು. ಈ ಪ್ರಪಂಚನು ಮರೆತು ಬಿಡೋಡಾಪುಂಡು. ಇಂದು ಸಹ ಒಂಜಿ ಅಭ್ಯಾಸವಾದುಂಡು. ಶರೀರಡು ಒವ್ವೆ ಏರುಪೇರಾಪುಂಡು ಬಂದಿತ್ತಂಡ ಶರೀರನು ಸಹ ಪ್ರಯತ್ನ ಮಲ್ತುದು ಮರಪೊಡಾಪುಂಡು. ಮರಪುನ ಅಭ್ಯಾಸ ಮಲ್ಪೆರೆ ಬೊಲ್ಪುದ ಸಮಯ ಎಡ್ಡೆ ಅದುಂಡು. ಇತ್ತೆ ಪಿರ ತಿರುಗದು ಇಲ್ಲಗ ಪೋಡಾಪುಂಡು. ಈ ಜ್ಞಾನ ಅಂತೂ ಜೋಕ್ಲೆಗ್ ತಿಕ್ಕದುಂಡು. ಇಡೀ ಪ್ರಪಂಚನು ಬುರ್ದು ಇಲ್ಲಗ ಪೋಡಾಪುಂಡು. ಹೆಚ್ಚಿನ ಜ್ಞಾನ ಅವಶ್ಯಕತೆ ಉಪ್ಪುಚಿ ಪ್ರಯತ್ನ ಮಲ್ತದು ಇಂದೇ ಗುಂಗುಡು ಪೋಡಾಪುಂಡು. ಭಲೆ ಶರೀರಕ್ಕೆ ಏತೆ ತೊಂದರೆ ಆದುಪ್ಪು ಅಪಗಲ ಸಹ ಎಂಚ ಅಭ್ಯಾಸ ಮಲ್ಪೋಡು ಬಂದು ಜೋಕ್ಲೆಗ್ ತೆರಿಪೋಡಾಪುಂಡು. ಎಂಚ ನಿಕುಲು ಇಜ್ಜಿ ಇಂದು ಸಹ ಮಸ್ತ್ ಎಡ್ಡೆ ಅಭ್ಯಾಸವಾದುಂಡು. ನನ್ನ ಒಂತೆ ಸಮಯ ಉಂಡು ಇಲ್ಲಗ ಪೋಡಾಪುಂಡು. ಇಂದಕ್ಕೆ ಬಾಬನ ಸಹಯೋಗಲ ಉಂಡು ಪಂಡ ಬ್ರಹ್ಮ ಬಾಬಾ ತಮ್ಮ ಸಹಯೋಗಲ ಉಂಡು. ಸಹಯೋಗ ಅಂತೂ ತಿಕ್ಕುಂಡು ಅಂಡ ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಎಂಚಿನ ಮಾತ ತೋಜುಂಡು ಅವು ಇಜ್ಜಿ ಇತ್ತೆ ಇಲ್ಲಗ ಪೋಡಾಪುಂಡು. ಅಲ್ಪೊರ್ದು ಕೂಡ ರಾಜಧಾನಿಡು ಬರುಡಾಪುಂಡು. ಅಂತಿಮಡು ಪೋಡು ಕುಡ ಬರುಡು ಪನ್ಪುನ ಈ ರಡ್ಡು ಪಾತೆರ ಉರಿಯುಂಡು. ಇನ್ನೆಲ್ಲ ತೂವಲಿ ಈ ನೆನೆಪುಡುಪು ನೆಡ್ದವರ ಶರೀರದ ರೋಗಲು ಓವುಲ ಕಷ್ಟ ಕೊರ್ಪುಂಡು. ಅವು ಸಹ ತನ್ನಾತಿಗೆ ಮಣ್ಪಂದೆ ಅದು ಬಿಡ್ಪುಂಡು. ಆ ಖುಷಿ ಒರಿದು ಬಿಡ್ಪುಂಡು. ಖುಷಿ ತಲೆ ಕಂಚಿನ ಟಾನಿಕ್ ಬೇತೆಜ್ಜಿ ಆಯ್ನಿಡ್ದವರ ಜೋಕ್ಲೆಗ್ಲ ಸಹ ಇನ್ನೇನು ತೆರಿಪ ಓಡಾಪುಂಡು. ಜೋಕ್ಲೆ ಇತ್ತೆ ಇಲ್ಲಗ ಪೋಡಾಪುಂಡು. ಮಧುರ ಇಲ್ಲುನು ಪೋಡಾಪುಂಡು. ಆಯ್ದವರೇ ಪರತ್ತು ಪ್ರಪಂಚನು ಮರೆತು ಬಿಡ್ಲೆ ಇಂದಕ್ಕೆ ನೆನಪುದ ಯಾತ್ರೆ ಪಂದು ಪನೋಡಾಪುಂಡು. ಇನ್ನು ಜೋಕ್ಲೆಗಿ ಸಮಯಡೆ ತೆರಿಯುಂಡು. ಬಾಬಾ ಕಲ್ಪ ಕಲ್ಪಲ ಬರ್ಪೇರು ಬೊಕ್ಕ ಕಲ್ಪರ್ದು ಬೊಕ್ಕ ಮಿಲನ ಮಲ್ಪೇರು ಪಂದು ತೆರಿವೇರು. ಜೋಕ್ಲೆ ಇತ್ತೆ ನಿಕುಲು ಎಂಚಿನೇನು ಕೇನುವರು ಕಲ್ಪರ್ದು ಬೊಕ್ಕಲ ಇಂದೇನೆ ಕೇನುವರು. ಇನ್ನೊಂದು ಜೋಕ್ಲೆಗ್ ಗೊತ್ತುಂಡು ಯಾನು ಕಲ್ಪ ಕಲ್ಪಲ ಬತ್ತದು ಜೋಕ್ಲೆಗ್ ಜ್ಞಾನವನ್ನು ತೆರಿಪೊಂದುಲ್ಲೆ. ಬಾಬಾ ಪನ್ಪೇರು ಮಾರ್ಗದ ಲೆಕ್ಕ ನಡಪುನವು ಜೋಕ್ಲನ ಕಾರ್ಯವಾದುಂಡು. ಬಾಬಾ ಬತ್ತದು ಮಾರ್ಗವನ್ನು ತೆರಿಪದು ಜೊತೆಟ್ಲೆ ತಂದು ಪೋಪೇರು. ಕೇವಲ ಮಾರ್ಗವನ್ನು ತೆರಿಪೋಜೇರು ಜೊತೆಟ್ಲ ಲೆತೊಂದು ಪೋಪೇರು. ಇಂದೆಲ್ಲ ತೆರಿಪವೇರು. ಈ ಓ ಮಾತ ಚಿತ್ರಲುಂಡೋ ಇಂದು ಅಂತಿಮುಡು ಎಂಚಿನ ಕೆಲಸಗೂ ಬರ್ಪುಜಿ. ಬಾಬಾ ಎಂಕಲ್ನ ಪರಿಚಯನ ಕೊಡ್ತೇರು. ಬಾಬಾ ನ ಆಸ್ತಿ ಬೇಹದ್ದದ ರಾಜ್ಯ ಭಾಗ್ಯವಾದುಂಡು ಪನ್ಪುನವು ಜೋಕ್ಲೆ ಗೊತ್ತಾದು ಬಿಡ್ತುಂಡು. ಏರು ಕೋಡದ ದಿನ ಮಂದಿರೊಳಗು ಪೋಂದಿತ್ತೇರೋ ಈದಿ ಜೋಕ್ಲನ ಪಂಡ ಲಕ್ಷ್ಮೀನಾರಾಯಣರ್ನ ಮಹಿಮೆ ಮಲ್ತೊಂದಿತ್ತೇರು. ಅಕ್ಲೆಗ್ಲ ಅಪ್ಪ ಜೋಕ್ಲೆ ಬಂದು ಪನ್ಪಿರತ್ತೆ. ಏರು ಅಕಲ್ನ ಶ್ರೇಷ್ಠತೆದ ಮಹಿಮೆ ಮಲ್ತೊಂದಿತ್ತೇರೋ ಇತ್ತೆ ಅಕುಲೆ ಶ್ರೇಷ್ಠ ಪುನಃ ಪುರುಷಾರ್ಥ ಮಲ್ಪೇರು. ಶಿವಬಾಬಾಗಾದಿಂದು ಪೊಸ ಪಾತೆರತ್ತ ನಿಕುಲು ಜೋಕ್ಲೆಗ್ ಪೊಸ ಪಾತೆರಾದುಂಡು. ಜೋಕ್ಲು ಲಡೈದ ಮೈದಾನಡು ಉಳ್ಳಾರು ಐನಿಡ್ದವರ ಸಂಕಲ್ಪ ವಿಕಲ್ಪಲು ತೊಂದರೆ ಕೊರ್ಪುಂಡು. ಈ ಕೆಮ್ಮ ಸಹ ಮೆರ್ನ ಪಂಡ ಬ್ರಹ್ಮಬನ ಕರ್ಮದ ಲೆಕ್ಕಾಚಾರವಾದುಂಡು. ಇನ್ನೇನು ಅನುಭವಿಸೋಡಾಪುಂಡು. ಬ್ರಹ್ಮ ಬಾಬಾ ಅಂತೂ ಖುಷಿಟುಲ್ಲೇರು ಬೇರು ಕರ್ಮಾತೀತ ಅದು ಪೋಡಾಪುಂಡು. ಶಿವಬಾಬಾ ಅಂತೂ ಸದಾ ಕರ್ಮಾತೀತ ಸ್ಥಿತಿ ಇಟ್ಟೇ ಉಪ್ಪುವೆರು. ಯಾನು ಕೂಡ ನಿಕುಲು ಜೋಕ್ಲಿಗೆ ಮಾಯದ ಬಿರುಗಾಳಿಲು ಕರ್ಮಭೋಗದ ರೂಪಡು ಬರ್ಪುಂಡು. ಇನ್ನೇನು ಬಾಬಾ ಈ ಮಾರ್ಗವನ್ನು ತೆರಿಪವೇರು. ಜೋಕ್ಲಿಗೆ ಪ್ರತಿಯೊಂಜಿ ಲ ತೆರಿಪವೇರು. ಈ ರಥಕ್ಕೂ ಎಂಚಿನ ಅಂಡಲ ಅಂಡ ಈ ದಾದಾಗಲ ಎಂಚಿನೋ ಆಪುಂಡು ಪಂದು ನಿಕಲಿಗೆ ಭಾವನೆ ಬರ್ಪುಂಡು. ಶಿವಬಾಬಾಗೆ ಎಂಚಿನಲ ಆಪುಜಿ ಮೇರೆಗೆ ಬ್ರಹ್ಮಬಾಗ ಆಪುಂಡು. ಜ್ಞಾನ ಮಾರ್ಗೋಡು ಅಂಧಶ್ರದ್ಧೆದ ಪಾತೆರೊಪ್ಪುಜಿ. ಬಾಬಾ ತೆರಿಪದು ಕೊರ್ಪೇರು. ಯಾನು ಆ ಶರೀರಡು ಬರ್ಪೇನೋ ಯಾನ್ ಮಸ್ತು ಜನ್ಮದ ಅಂತಿಮ ಪತಿತ ಶರೀರಡು ಪ್ರವೇಶ ಮಲ್ಪೆ. ದಾದಲು ಸಹ ತೆರಿಪದು ಕೊರ್ಪೇರು. ಎಂಚ ಜೋಗುಲುಲ್ಲೇರೋ ಅಂಚೆನೆ ಯಾನು ಉಲ್ಲೆ. ದಾದಾ ನಲ್ಲ ಪುರುಷಾರ್ಥಿ ಆದುಲ್ಲೇರು ಸಂಪೂರ್ಣ ಆದಿಜ್ಜೇರು. ನಿಕುಲು ಮಾತೆರ್ಲ ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಬ್ರಾಹ್ಮಣರು ವಿಷ್ಣು ಪದವಿನ ಪಡೆಯರೆ ಪುರುಷಾರ್ಥ ಮಲ್ಪರು. ಲಕ್ಷ್ಮೀ ನಾರಾಯಣರು ಎಪಂಡಲ ಪಲ್ಲೆ
ಕೃಷ್ಣ ಪಂಡ ಅಂಡಲ ಪನ್ಲೆ ಪಂಡ ಲಕ್ಷ್ಮೀನಾರಾಯಣ ಅಂಡಲ ಪನ್ಲೆ ಕೃಷ್ಣ ಪಂಡ ಅಂಡಲ ಪನ್ಲೆ ಒಂಜೆ ಪಾತೆರಾದುಂಡು. ಬಾಬಾ ಇಂದೆನ್ ತೆರಿಪದೆರ್ ನಿಕಲೆಗ್ ಸುರುಕು ಇಂಚಿನಲ ತೆರೆದಿಜ್ಜಂಡು ಬ್ರಹ್ಮ ವಿಷ್ಣು ಶಂಕರನಾವಡು ನಿಕ್ಲೆನ್ ನಿಕುಲಾದು ತೆರಿಯೊಂದಿಜ್ಜಂಡು. ಇತ್ತೆಂತು ಬಾಬನು ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರನ್ಲ ತೂನಗ ಈ ಬ್ರಹ್ಮ ತಪಸ್ಸು ಮಲ್ಪೆರ್ ಇಂದುವೆ ಶ್ವೇತ ವಸ್ತ್ರವಾದುಂಡು ಪಂದು ಬುದ್ಧಿಡ್ ಬರ್ಪುಂಡು. ಕರ್ಮಾತೀತ ಸ್ಥಿತಿಲ ಮುಲ್ಪನೆ ಆಪುಂಡು ಈ ಬಾಬಾ ಪರಿಸ್ಥ ಆಪೆರ್ ಪಂದು ನಿಕ್ಲೆಗ್ ದುಂಬೆ ಸಾಕ್ಷಾತ್ಕಾರ ಆಪುಂಡು. ನಿಕ್ಲೆಗ್ಲ ಸಹ ತೆರಿದನು ಎಂಕುಲು ಕರ್ಮಾತೀತ ಸ್ಥಿತಿನ ಪಡೆಯಿನ ಬೊಕ್ಕ ನಂಬರ್ ವಾರ್ ಪರಿಸ್ಥೆ ಆಪ ಏಪ ನಿಕುಲು ಪರಿಸ್ಥೆ ಆದುಪ್ಪರೋ ಆಪಗ ತೆರಿವರು. ಇತ್ತೆ ಲಡೈ ಶುರು ಆದುಪ್ಪುಂಡು. ಪುಚ್ಚೆಗ್ ಚೆಲ್ಲಾಟ ಏಲಿಕ್ ಪ್ರಾಣ ಸಂಕಟ ಇಂದು ಮಸ್ತ್ ಉನ್ನತ ಸ್ಥಿತಿಯಾದುಂಡು ಜೋಕುಲು ಧಾರಣೆಯನ್ನು ಮಲ್ಪೊಡಾಪುಂಡು. ಎಂಕುಲು ಚಕ್ರನು ತಿರ್ಗವ ಪನ್ಪುನ ನಿಶ್ಚಯ ಉಂಡು. ಬೊಕ್ಕ ಏರ್ಲ ಈ ಪಾತೆರನು ತೆರಿಯೋನು ಜೇರು ಇಂದು ಹೊಸ ಜ್ಞಾನವಾದುಂಡು. ಬೊಕ್ಕ ಪಾವನೆಯರ ನೆನಪುನು ಕಲ್ಪವೆರು ಬರ್ದೇ ಆಸ್ತಿ ತಿಕ್ಕುಂಡು ಪನ್ಪುನವಲ ಸಹ ಜೋಕ್ಲೆ ಗೊತ್ತುಂಡು. ಕಲ್ಪಲ ಬಾಬನ ಜೋಕ್ಲಾದುಲ್ಲರು 84 ಜನ್ಮದ ಚಕ್ರನು ತಿರುಗುದರು ನಿಕುಲು ಆತ್ಮ ಆದುಲ್ಲರು. ಪರಮಪಿತ ಪರಮಾತ್ಮ ಬಾಬಾ ಆದುಲ್ಲೆರು. ಇತ್ತೆ ಆ ಬಾಬನು ನೆನಪು ಮಲ್ಪುಲೆ ಪಂದು ನಿಕುಲು ಏರೆಗೆ ತೆರಿಪಂಡಲ ಸಹ ಅಕ್ಲ ಬುದ್ಧಿಡ್ ಬರ್ಪುಂಡು. ಇತ್ತೆ ದೈವಿ ರಾಜಕುಮಾರಿಯರಾದು ಪೊಡಾಪುಂಡು. ಐಡ್ದವರ ಈತ ಪುರುಷಾರ್ಥ ಮಲ್ಪೊಡು ವಿಕಾರ ಇಂಚಿನೇನು ಬುಡೋಡು. ಬಾಬಾ ತೆರಿಪದು ಕೊರಪೇರು ಸಹೋದರ ಸಹೋದರಿಯ ಸಂಬಂಧಲ ಹತ್ತು ಪರಸ್ಪರ ಸಹೋದರ ಪಂದು ತೆರಿಲೆ. ಬೊಕ್ಕ ಬಾಬನು ನೆನಪು ಮಲ್ಪುಲೆ ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಹೂವೆ ಕಷ್ಟೆಜ್ಜೆ ಅಂತಿಮಡು ಬೇತೆ ಹೂವೆ ಪಾತೆರದ ಅವಶ್ಯಕತೆ ಪುಜಿ. ಕೇವಲ ಬಾಬನ ನೆನಪು ಮಲ್ಪುಲೆ ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. ಆಸ್ತಿಕ ಆದು ಪೊಡಾಪುಂಡು. ಇಂಚಿನ ಸರ್ವಗುಣ ಸಂಪನ್ನ ಆದು ಪೊಡಾಪುಂಡು. ಈತೆ ಬುದ್ಧಿ ಇಪ್ಪುಂಡು. ಲಕ್ಷ್ಮೀನಾರಾಯಣರ್ನ ಚಿತ್ರ ಮಸ್ತ್ ನಿಖರವಾದುಂಡು. ಕೇವಲ ಬಾಬನ ನೆನಪು ಮಲ್ಪುನೆರ್ದವರ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪುನ್ಲ ಮರತು ಬೋಪೆರು. ಜೋಕ್ಲೆ ಏಕಾಂತೊಡು ಕುಳ್ದು ವಿಚಾರ ಮಲ್ಪುಲೆ ಬಾಬನು ನೆನಪು ಮಲ್ಪುಲೆ ಎಂಕುಲು ಈ ರೀತಿಯಾವಡು ಈ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡು ಪಾತೆರ ಮಸ್ತ್ ಎಲ್ಲಿಯಾದುಂಡು. ಜೋಕುಲು ಏತೊಂಜಿ ಪರಿಶ್ರಮ ಮಲ್ಪೊಡು ಏತೊಂಜಿ ದೇಹಾಭಿಮಾನ ಬತು ಬುಡುಪುಂಡು. ಬಾಬಾ ತೆರಿಪವೆರು ಆತ್ಮಾಭಿಮಾನಿ ಬಾಬಾ ಬಾಬರ್ದೆ ಆಸ್ತಿನ ಪಡೆಯೊಡಾಪುಂಡು. ಬಾಬನು ನೆನಪು ಮಲ್ಪನಗನೆ ಕೊಳಕು ಬುಡುದು ಪೋಪುಂಡು. ಜೋಕ್ಲೆ ಗೊತ್ತುಂಡಿತ್ತೆ ಬಾಬಾ ಬೈದೆರು ಬ್ರಹ್ಮನ ಮೂಲಕ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೇರು. ನಿಕ್ಲೆ ಗೊತ್ತುಂಡು ಸ್ಥಾಪನೆ ಒಂದುಂಡು. ಈತು ಸಹಜ ಪಾತೆರಳ ಸಹ ನಿಕ್ಲೆರ್ದು ಜಾರ್ದು ಪೋಪುಂಡು. ಓರಿ ಬಾಬಾ ಆದುಲ್ಲೆರು ಆ ಬೇಹದ್ದ ಬಾಬಾರ್ದು ರಾಜ್ಯಭಾಗ್ಯ ತಿಕ್ಕುಂಡು. ಬಾಬನು ನೆನಪು ಮಲ್ಪನಗ ಹೊಸ ಪ್ರಪಂಚದ ನೆನಪು ಬತ್ತದ ಬುಡುಪುಂಡು. ಅಬಲೆಯರು ಕುಬ್ಜೆಯರು ಸಹ ಮಸ್ತ್ ಎಡ್ಡೆ ಪದವಿನ ಪಡೆಯುವಲಿ. ಇಂದೆಕಾದು ಕೇವಲ ಬಾಬನು ನೆನಪು ಮಲ್ಪುಲೆ ಬಾಬಾರ್ ಅಂತೂ ಮಾರ್ಗನು ತೆರಿಪವೆರು. ಕೇನುವೆರು ನಿಕ್ಲೆನು ಆತ್ಮ ನಿಶ್ಚಯ ಮಲ್ತೊನ್ಲೆ ಬಾಬನ ಪರಿಚಯ ಅಂತೂ ತಿಕ್ಕುದುಂಡು ಬುದ್ಧಿಡು ಕುಳ್ದು ಬಿಡ್ತುಂಡು. ಈತ 84 ಜನ್ಮಲು ಪೂರ್ಣಾಂಡು ಇಲ್ಲಗ ಪೋಪ ಕೂಡ ಬತ್ತದು ಸೊರ್ಗುಡು ಪಾತ್ರವನ್ನ ಅಭಿನಯ ಮಲ್ಪ ಐದವರ ಒಲ್ಪ ನೆನಪು ಮಲ್ಪಾಡು ಎಂಚ ಮಲ್ಪಾಡು ಪನ್ಪನ ಪ್ರಶ್ನೆ ಉದ್ಭವ ಪುಚಿ. ದೇಪಂಡ ಬಾಬನ್ ನೆನಪು ಮಲ್ಪೊಡು ಪನ್ಪನ ಬುದ್ಧಿಡುಂಡು. ಬಾಬಾ ಓಡೆಗೆ ಪೋವಾಡು ನಿಕುಲಂತಾರ್ನ ಜೋಕ್ಲೆ ಆದುಲ್ಲರು. ಆಯ್ನೆರ್ದವರ ಬೇಹದ್ದುದ ಬಾಬನು ನೆನಪು ಮಲ್ಪೊಡು ಮುಲ್ಪ ಕುಳ್ದುಪ್ಪುನಗ ನಿಕ್ಲೆಗ್ ಖುಷಿ ಆಪುಂಡು ಆನಂದವಾಪುಂಡು. ಎದುರುಡು ಬಾಬನೊಟ್ಟಿಗೆ ಮಿಲನ ಮಲ್ಪರು. ಶಿವಬಾಬನ ಜಯಂತಿ ಎಂಚ ಆಪುಂಡು ಪಂದು ಮನುಷ್ಯರು ತಬ್ಬಿಬ್ಬಾಪೆರು. ಶಿವರಾತ್ರಿ ಪಂದು ದಾಯಗ್ ಪನೊಡಾಪುಂಡು ಪನ್ಪುನೇನು ಸಹ ತೆರಿಯೊಂದಿಜ್ಜೆರು. ಕೃಷ್ಣನ ಜಯಂತಿ ರಾತ್ರಿದ ಸಮಯಡಾಪುಂಡು ಪಂದು ತೆರಿವೆರು. ಆಂಡ ಈ ರಾತ್ರಿ ದ ಪಾತೆರತ್ತು ಸೃಷ್ಟಿದ ಅರ್ಧ ಕಲ್ಪ ರಾತ್ರಿ ಪೂರ್ಣಾಪುಂಡು. ಇತ್ತೆ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರ ಬಾಬಾ ಬರೋಡಾಪುಂಡು. ಇಂದು ಮಸ್ತ್ ಸಹಜವಾದುಂಡು ಪನ್ಪುನೇನು ಜೋಕುಲು ತೆರಿವೆರು. ಆಯ್ನೆರ್ದವರ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ಇಜ್ಜೆ ಪಂಡಿತನ ಒಂಜೆಕ್ ನೂದೆ ತಾತ ಪಾಪ ಆದು ಬುಡುಪುಂಡು. ಎನ್ನ ನಿಂದನೆ ಮಲ್ಪನಾಕ್ಲೆಗ್ ಶ್ರೇಷ್ಠ ಸ್ಥಾನ ತಿಕ್ಕೆರ ಸಾಧ್ಯ ಇಜ್ಜಿ ಪಂದು ಬಾಬಾ ನಿಂದನೆ ಮಲ್ಪರಂದಿತ್ತಂಡ ಪದವಿ ಭ್ರಷ್ಟ ಆಪರು. ಆಯ್ನೆರ್ದವರ ಮಸ್ತ್ ಮಧುರ ಆದುಪ್ಪೊಡು. ಒರಟು ಆದು ಪಾತೆರ್ನವು ದೈವಿ ಗುಣ ಹತ್ತು ಪಂದು ಪ್ರೀತಿರ್ದು ತೆರಿಪೋಡಾಪುಂಡು. ಇಂದು ಸಹ ಜೋಕ್ಲೆ ಗೊತ್ತುಂಡು ಇತ್ತೆ ಕಲಿಯುಗ ಮುಕ್ತಾಯವಾದುಂಡು. ಇಂದು ಸಂಗಮೇಗವಾದುಂಡು. ಮನುಷ್ಯರಿಗಂತೂ ಎಂಚಿನಲ ಗೊತ್ತುಜ್ಜಿ ಕುಂಭಕರ್ಣನ ನಿದ್ರೆಡು ಜೆತ್ತು ಬುಡ್ತೇರು. ನಲ್ಲ 40,000 ವರ್ಷಲುಂಡು ಎಂಕುಲು ಜೀವ ನಡಿತದು ಉಪ್ಪ ಸುಖನು ಅನುಭವಿಸುವ ಪಂದು ತೆರಿದೆರು. ಆಂಡ ದಿನ ಪ್ರತಿದಿನ ನಲ್ಲ ತಮೋ ಪ್ರಧಾನಪ ಪಂದು ತೆರಿಯೊಂದಿಜೆರು. ನಿಕುಲು ಜೋಕುಲು ವಿನಾಶದ ಸಾಕ್ಷಾತ್ಕಾರನು ತೂತರು ದುಂಬು ಪೊಯ್ಲಕನೆ ಬ್ರಹ್ಮ ಕೃಷ್ಣನ ಸಾಕ್ಷಾತ್ಕಾರನ್ಲ ಮಲ್ತೊಂದುಪ್ಪೇರು. ಬ್ರಹ್ಮನ ಕೈ ತಲುಪೆರಡ ನಿಕುಲು ಇಂಚಿನ ಸ್ವರ್ಗದ ರಾಜಕುಮಾರ ಆಪರ. ಆಯ್ನೆರ್ದವರ ಹೆಚ್ಚಾದು ಬ್ರಹ್ಮ ಬಕ್ಕ ಕೃಷ್ಣ ರಡ್ಡುಜಂತ ಸಾಕ್ಷಾತ್ಕಾರಳಾಪುನು. ಅಂಡ ಹಿಡ್ದು ಆತೊಂಜಿ ತೆರಿಯವನ್ರೆ ಆಪುಜಿ.
ಕೆಲವರಿಗೆ ವಿಷ್ಣುನ ಸಾಕ್ಷಾತ್ಕಾರ ಆಪುಂಡು ನಾರಾಯಣಯಡ ಅರ್ಥ ಮಲ್ತೊನ್ನದುಂಡು. ಮುಲ್ಪ ಎಂಕುಲು ದೇವತೆಯರಗಾದೆ ಪೋಪ ಪಂದು ತೆರೆಯುಣೇರು. ಆಯ್ನಿರ್ದವರ ನಿಕುಲಿತ್ತೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಪಾಠನು ಓದುವರು. ನೆನಪುಗಾದ ಪಾಠನು ಓದೋಡಾಪುನು. ಆತ್ಮನೇ ಪಾಠನು ಓದುಂಡು. ದೇಹದ ಪರಿವ್ಯಾಪಿ ದರ್ದು ಪೋಪುಂಡು ಆತ್ಮನೇ ಮಾತೆಲ್ಲ ಮಲ್ಪುಂಡು. ಎಡ್ಡೆತ್ತಂಡ ಹಾಳು ಸಂಸ್ಕಾರ ಆತ್ಮಡೆ ಉಂಡು. ನಿಕುಲು ಮಧುರಾತಿ ಮಧುರ ಚೋಕುಲು 5,000 ವರ್ಷದ್ದು ಬೊಕ್ಕ ಬತ್ತದ ಮೇಲೆ ಮಲ್ತಿದ್ದಾರೆ. ನಿಕುಲು ಅಕುಲೆ ಆದುಲ್ಲರು ಲಕ್ಷಣಲ್ಲ ಅವೇ ಉಂಡು. 5,000 ವರ್ಷದ ಪಿರವರ್ಲ ಸಹ ನಿಕುಲೆ ಇತ್ತರು. ನಿಕುಲ ಸಹ ಪನ್ಪರು ಬಾಬಾ 5,000 ವರ್ಷದ ಬೊಕ್ಕ ಈರು ಬತ್ತದ ಮಿಲನ ಮಲ್ತಿದ್ದಾರೆ. ನಿಕುಲಿತ್ತೆ ಎಂಕ್ಲೇನು ಈರಿತ್ತೆ ಎಂಕ್ಲೇನು ಮನುಷ್ಯರದು ದೇವತೆ ಅದು ಮಲ್ತೊಂದುಲ್ಲರು. ಎಂಕ್ಲು ದೇವತೆ ಆದುಲ್ಲ 5 ಬೊಕ್ಕ ಅಸುರರಾದು ಬುರ್ತ. ದೇವತೆಲ್ನ ಗುಣಕ್ಲೇನು ಪಣೊಂದು ತಮ್ಮ ಅವಗುಣನು ವರ್ಣನೆ ಮಲ್ತೊಂದು ಬೈದ. ಇತ್ತೆ ಕೂಡ ದೇವತೆ ಆಪುಂಡು ಪಂಡ ದೈವಿ ಪ್ರಪಂಚಡು ಕೂಡ ಆಪುಂಡು. ಐನರ್ದವರ ಇತ್ತೆ ಎಡ್ಡೆ ರೀತಿಡು ಪುರುಷಾರ್ಥ ಮಲ್ತದು ಶ್ರೇಷ್ಠ ಪದವಿನ ಪಡೆಯಲೆ. ಶಿಕ್ಷಕರಂತೂ ಎಡ್ಡೆ ಓದುಲೆ ಪಂದು ಮಾತೆರೆಗ್ಲ ಪನ್ಪೆರತ್ತೆ ತೆರಿಪವೆರು. ಎಡ್ಡೆ ಅಂಕಲುನು ತೇರುಗಡೆ ಎರಡ ಎಂಕಲ್ನ ಪುದರ್ ಪ್ರಸಿದ್ಧ ಆಪನು ಬೊಕ್ಕ ನಿಕಲ್ನ ಪುದರ್ಲ ಪ್ರಸಿದ್ಧ ಆಪನು. ಇಂಚ ಮಸ್ತ್ ಜನ ಪನ್ಪೆರು ಬಾಬಾ ಈರ್ನ ಕೈತಲ್ ಬನ್ನಗ ಎಂಕಲ್ನ ಬಾಯಿರ್ದು ಎಂಚಿನಲ ಬರ್ಪುಜಿ ಮಾತೆಲ್ಲ ಮರೆತು ಪೋಪ. ಬತ್ತಿನ ತಕ್ಷಣೇ ಮನ್ಪಂದೆ ಬುಡುಪ ಮನ್ಪಂದೆ ಅದು ಪೋಪ. ಈ ಪ್ರಪಂಚ ಎಂಚ ಸಮಾಪ್ತಿಯಾದೆ ಬುಡ್ತುಂಡು. 5 ಬೊಕ್ಕ ನಿಕುಲು ಹೊಸ ಪ್ರಪಂಚಡು ಬರ್ಪರು. ಈ ಹೊಸ ಪ್ರಪಂಚ ಮಸ್ತ್ ಶೋಭಾಯಮಾನವಾದುಂಡು. ಕೆಲವರು ಶಾಂತಿಧಾಮಡು ವಿಶ್ರಾಂತಿ ಪಡೆಪೆರು. ಕೆಲವರಿಗೆ ವಿಶ್ರಾಮ ತಿಕ್ಕುಜಿ ದೇಪಂಡ ಸರ್ವತೋಮುಖ ಪಾತ್ರವಾದುಂಡು. ಅಂಡ ಸತೋ ಪ್ರಧಾನ ದುಃಖೋರ್ದು ಬಿಡುಗಡೆ ಆಪರು. ಅಲ್ಪ ಸುಖ ಶಾಂತಿ ಮಾತಲ ತಿಕ್ಕುನು. ಐದವರ ಆತು ಎಡ್ಡೆ ಪುರುಷಾರ್ಥ ಮಲ್ಪುಡು. ಅದೃಷ್ಟ ತಿಲಕ ಆವಡು ಬಂದತ್ತು ತೆರಿಪವಡಾಪುಂಡು. ಇತ್ತೆ ರಾಜಧಾನಿ ಸ್ಥಾಪನೆ ಒಂದುಂಡು. ಇಂಕ್ಲು ಶ್ರೀಮತ ತಿಲಕ ಎಂಕ್ಲೆಕಾದು ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುರ್ಲ. ಬಾಬಂತು ಶ್ರೀಮತ ಕುರ್ಪುನಾರಾದುಲ್ಲರು ಆರ್ದಾನೆ ರಾಜ ಅಪುಜೀರು. ಆರ್ನ ಶ್ರೀಮತರ್ದು ಎಂಕ್ಲು ರಾಜ ಅಪ ಪೊಸ ಪಾತೆರಾದುಂಡತ್ತೆ ಪಂಡ ಇದೆಲ್ಲ ಏಪಲ ಏರ್ಲ ಕೇಂದುಲ ಇಜ್ಜಿ ತೂದುಲ ಇಜ್ಜಿ. ಇತ್ತೆ ನಿಕುಲು ಜೋಕ್ಲು ತೆರಿಯೊಂದರು. ಶ್ರೀಮತದ ಅನುಸಾರ ಎಂಕುಲು ವೈಕುಂಠದ ರಾಜಧಾನಿದ ಸ್ಥಾಪನೆ ಮಲ್ಪ ಎಂಕುಲು ಲೆಕ್ಕೆಜ್ಜನಾಥ ಸರಿ ರಾಜಧಾನಿ ಸ್ಥಾಪನೆ ಮಲ್ತದ. ರಾಜ್ಯಭಾರ ಕಲಿಯವನು ಈ ಚಕ್ರ ತಿರುಗೊಂದೆ ಉಪ್ಪುಂಡು. ಪಾದ್ರಿಲು ತಿರುಗೆರೆ ಪೋನಗ ಬೊಕ್ಕ ಏರೆಲ್ಲ ತೀಯರ ಇಷ್ಟ ಮಲ್ಪುಜೇರು. ಕೇವಲ ಕ್ರೈಸ್ತನ ನೆನಪುಡೆ ಉಪ್ಪೇರು. ಶಾಂತಿಡು ತಿರುಗುವೆರು ತಿಳುವಳಿಕೆ ಉಂಡತ್ತೆ. ಕ್ರೈಸ್ತನ ನೆನಪುಡು ಮಸ್ತ್ ಉಪ್ಪೇರು. ಅಂಡ್ ಅವಶ್ಯವಾದ ಅಕ್ಲೆಗ್ ಕ್ರೈಸ್ತನ ಸಾಕ್ಷಾತ್ಕಾರ ಆದಪ್ಪು. ಮಾತ ಪಾದ್ರಿಲು ಈ ರೀತಿ ಉಪ್ಪುಜೇರು. ಕೋಟಿಡು ಕೆಲವರು ನಿಕ್ಲೆಡ್ಲ ನಂಬರ್ 6 ಉಳ್ಳೇರು. ಕೋಟಿಡು ಕೆಲವರು ಈ ರೀತಿ ನೆನಪು ಉಪ್ಪೇರು. ಐದವರ ಪ್ರಯತ್ನ ಮಲ್ತದು ತೂಲೆ ಬೊಕ್ಕ ಒಯ್ಲ ತೂವರ್ಚಿ ಬಾಬನ್ ನೆನಪು ಮಲ್ತೊಂದು ಸದರ್ಶನ ಚಕ್ರವನ್ನು ತಿರ್ಗಾವಲೆ. ನಿಕ್ಲೆಗ್ ಅಪಾರ ಖುಷಿಯಾದಪ್ಪುನು. ಶ್ರೇಷ್ಠಾಚಾರ್ಯಲು ಪಂದು ದೇವತೆಲೆಗ್ಲ ಮನುಷ್ಯರೆಗ್ಲ ಭ್ರಷ್ಟಾಚಾರ್ಯಲು ಪಂದು ಪನೋಡಾಪುನು. ಈ ಸಮಯದಂತೂ ದೇವತೆಲು ಏರ್ಲ ಇಜ್ಜೇರು. ಅರ್ಧಕಲ್ಪ ದಿನ ಅರ್ಧಕಲ್ಪ ರಾತ್ರಿ ಇನ್ನು ಭಾರತದನೇ ಪಾತೆರಾದುಂಡು. ಬಾಬಾ ತೆರಿಪಯರು ಯಾನು ಬತ್ತದು ಮಾತೆರ್ನಲ ಸದ್ಗತಿ ಮಲ್ಪೆ ಒರಿನ ಓ ಮಾತ ಧರ್ಮದಕ್ಲುಲ್ಲೆರೋ ಆಕುಲು ತಮ್ಮ ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪೇರು. ಮಾತೆರ್ಲ ಅಂತಿಮಡು ಬಾಬನ್ ನೆನಪು ಮಲ್ಪೊಡಾಪುನು ಪನ್ಪನ ಮಂತ್ರನೇ ದೆತೊಂದು ಪೋಪೇರು. ಏರು ನೆನಪು ಮಲ್ಪೆರೋ ಆಕುಲು ತಮ್ಮ ಧರ್ಮಡು ಶ್ರೇಷ್ಠ ಪದವಿನ ಪಡೆಪೇರು. ನಿಕುಲು ಜೋಕುಲು ಪುರುಷಾರ್ಥ ಮಲ್ತದ ಆಧ್ಯಾತ್ಮಿಕ ಸಂಗ್ರಹಾಲಯ ಅಥವಾ ಕಾಲೇಜನ್ನು ದೆಪ್ಪುಲೆ. 5 ಬರೆಯಲೆ ವಿಶ್ವದ ಆತನ ಸ್ವರ್ಗದ ರಾಜ್ಯ ಭಾಗ್ಯನು 1 ಸೆಕೆಂಡ್ ಇಂಚ ಪಡೆಯುಲಿ ಪನ್ಪುನೇನು ಬತ್ತುತ್ತೀರಿಯೊನ್ಲೆ. ಬಾಬನ್ ನೆನಪು ಮಲ್ತಡ ವೈಕುಂಠದ ರಾಜ್ಯ ಭಾರ ತಿಕ್ಕುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನಂಚಿನ ಜೋಕಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನಡತೊಂದು ತಿರುಗೊಂದು ಒರಿ ಬಾಬನ ನೆನಪೆ ಉಪ್ಪಡು ಮಾತೆಲ್ಲ ತೂಂದಿತ್ತನೆಲ್ಲ ಸಹ ಎಂಚಿನಲ್ಲ ತೋಜರೆ ಬಲ್ಲಿ. ಈ ಅಭ್ಯಾಸ ಮಲ್ಪಡು ದೈವಿ ಗುಣಕುಲು ಓಡೆ ಮುಟ್ಟ ಬೈದನು ಪಂದು ಏಕಾಂತೋಡು ತಮ್ಮ ಪರಿಶೀಲನೆ ಮಲ್ತನೋಡು. ಬಾಬನ ನಿಂದನೆ ಆಪನಂಚಿನ ಓವ್ಯ ಕರ್ತವ್ಯನು ಮಲ್ಪೆರೆ ಬಲ್ಲಿ. ದೈವಿ ಗುಣಕುಲೆಂದು ಧಾರಣೆ ಮಲ್ಪಡು ಬುದ್ಧಿಡುಪ್ಪಡು ಇತ್ತೆ ಇಲ್ಲಗ ಪೋಡಾಪುನು. 5 ಬೊಕ್ಕ ಎಂಕಲ್ನ ರಾಜಧಾನಿಡು ಬರಡಾಪುನು. ವರದಾನ ಸೇವೆಡು ಶುಭ ಭಾವನೆಯನ್ನು ಸೇರ್ಸವನ್ನೆರ್ದವರ ಶಕ್ತಿಶಾಲಿ ಫಲ ಪ್ರಾಪ್ತಿ ಮಲ್ಪನಂಚಿನ ಸಫಲತಾ ಮೂರ್ತಿ ಭವ. ಒವ್ವೇ ಸೇವೆ ಮಲ್ಪನಗ ಐಟು ಸರ್ವ ಆತ್ಮದ ಸಹಯೋಗದ ಭಾವನೆ ಪೋಡು. ಕುಶಿತ ಭಾವನೆ ಅಂಚನೆ ಸದ್ಭಾವನೆ ಪನಗ ಪ್ರತಿ ಕಾರ್ಯಡು ಸಫಲತೆ ಅಪುನು. ಎಂಚ ಪಿರವ್ದ ಕಾಲೋಡು ದುಂಬುದ ಕಾಲೋಡು ವಾಂಡಲ ಕಾರ್ಯ ಮಲ್ಪೆರೆ ಪೋನಗ ಪರಿವಾರದ
ಮಾತೆರ್ನಲ ಆಶೀರ್ವಾದ ಪಡೆದು ಪೋಂದಿತ್ತೇರು. ಅಂಚನೆ ವರ್ತಮಾನ ಸೇವೆಡ್ ಇಂದೆತ್ತ ಸೇರ್ಪಡೆಯಾವಡಿತ್ತಂಡು ಒವ್ವೇ ಕಾರ್ಯ ಸುರು ಮಲ್ಪುನಾಗ ಸುರುಕು ಮಾತೆರ್ನಲ ಶುಭ ಭಾವನೆ ಶುಭ ಕಾಮನೆಯನ್ನು ಪಡೆಯಲೆ ಸರ್ವೇರ್ನ ಸಂತುಷ್ಟತೆದ ಬಲ ಜಿಂಜದು ಅಪಗ ಶಕ್ತಿಶಾಲಿ ಫಲ ತಿಕ್ಕುನು. ಸ್ಲೋಗನ್ ಎಂಚ ಬಾಬಾ ಜಿ ಹಾಜೀರ್ ಪನ್ಪೇರು ಅಂಚನೆ ನಿಕುಲ ಸಹ ಸೇವೆಡ್ ಜಿ ಹಾಜೀರ್ ಜಿ ಹಜೂರ್ ಮಲ್ಪುಲೆ ಅಪಗ ಪುಣ್ಯ ಜಮಾಪುನು. ಅಚ್ಚ ಓಂ ಶಾಂತಿ.